ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಅಶ್ವಿನಿ ಕಿಚನ್ಗೆ ನಮಸ್ಕಾರ. ಇನ್ನು ನಾವು ಮನ್ಪುಗ ಒಂಜಿ ಪಲಾವ್ ಈಗ ಬೋಡಾಪಿನ ಮೂಜಿಪಾವು ಅರಿ ಸೋನಾ ಮಸೂರಿ ರೆಡ್ ಕ್ಯಾರೆಟ್ ಮತ್ತು ಬೀನ್ಸ್ ಬೊಕ ಒಂಜಿ ರೆಡ್ ನೀರುಳ್ಳಿ ಒಂಜಿ ಎಲ್ಯ ಬೊಕ ಒಂತೆ 4 ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಒಂಜಿ ಬಟಾಟೆ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಬ್ರೆಡ್ ಫ್ರೈ ಮಂತ್ ಪಾಡರೆಂದು ಇತ್ತೆ ಮನ್ಪುನ ವಿಧಾನ ನೆಕ್ಕೊಂತ ಎಣ್ಣೆ ಪಾಡುಗ ಇತ್ತೆ ತುಪ್ಪ ಪಾಡುಗ 2 ಸ್ಪೂನ್ ಆತು ತುಪ್ಪ ಪಾಡುಗ ಇತ್ತೆ ತುಪ್ಪ ಕರಗಿ ಬೊಕ ಮತ್ತೆ ಕರಿಬೇವು ಪಾಡುಗ ಇತ್ತೆ ನೀರುಳ್ಳಿ ಪಾಡುಗ ನೀರುಳ್ಳಿನ ಸೋಪು ಮಿಕ್ಸ್ ಮಾಡ್ಬೇಕು ಕೆಂಪು ತನಕ ಫ್ರೈ ಮಾಡ್ಬೇಕು. ಸೋಪು ಫ್ರೈ ಮಾಡ್ತೀವಿ. ಇಟ್ಟು ಕೆತ್ತೆ ಬಾರ್ದು 2 ಮೂಚಿ ಸರಿ ಫ್ರೈ ಮಾಡ್ತೀವಿ. ಮತ್ತು ಟೊಮೆಟೊ ಬಾರ್ದು ಟೊಮೆಟೊ ಪಾಡಿಬೇಕು ಕಾಯಿ ಮುಂಚೆ ಮಾಡೋದು ಸರಿ ಫ್ರೈ ಮಾಡ್ತದೆ ನೀನು ಉದ್ದ ಮೂಡಿನ ಟೊಮೆಟೊನು ನೀರು ಕಾಯಿ ಮುಂಚಿನ ಪಾಡಿದೆ ಉಕ್ಕ 3 ಡಬ್ಬ ಗೆಡ್ಡೆ ಖಾರ ಬರ್ತದೆ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿದೆ ಗುದ್ದುವಿನ ಇತ್ತೆ ಸಜ್ಜಿ ವಾಸನೆ ಫ್ರೈ ಮಾಡ್ತೀವಿ. ಇತ್ತೆ ಕಡಲೆ ಮರತ್ಕೊಂಡು ಕೊನೆಯರೆ ಕಡಲೆ ಪಾಡ್ಗ ಬಟಾಣಿ ಸೊಪ್ಪು ಕಡಲೆ ಮಾಡಿದ್ದು ಫ್ರೈ ಮಾಡ್ತೀವಿ. ಅದಕ್ಕೆ ತರಕಾರಿಯನ್ನು ಪಾಡಬೇಕು. ತರಕಾರಿಯಿಂದ ಪಾಡುಗ ಮತ್ತು ತರಕಾರಿಗೆ ಪಾಡಿ ನಾನು ಇದಕ್ಕೆ ಮಿಕ್ಸ್ ಮಾಡ್ತೀವಿ. ಸೋಪು ಮಿಕ್ಸ್ ಮಾಡ್ತೀವಿ. ಐದು ಬೊಕ್ಕ ಈ ಸೋನಾ ಮಸೂರಿ ಅರಿನ ಪಾಡು ಒಂದು ಬೆಕ್ಕಿಟ್ನ ಅರಿ ಪಾಡು ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಆಯ್ತು ಅಲತೆಗೆ ನಾವು ನೀರು ಪಾಡುದು ಅವು ಏತು ಅರಿ ಉಂಡು ಆತೆ ಅಳತೆಗೆ ಪಾಡು ಇತ್ತೆ ನಾವು ಸೋಪು ಮಿಕ್ಸ್ ಮಾಡ್ತೀವಿ. ಈತೆ ಅಳತೆಗೆ ದೀವ ಜಾಸ್ತಿ ದಿಯರ ಬಲ್ಲಿ ಜಾಸ್ತಿ ಇದೆ ಒಂಥರ ತಚ್ಚಿ ಖುಷಿ ಆಗ್ತದೆ. ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡುದು ನಾವು ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಮಸಾಲೆ ಪುರ ಪಾಡ್ರೆಜ್ಜಿ ಒಂದು ಕಾಯಿ ಮುಂಚೆ ಪುರ ವೈಟ್ ಪಲಾವ್ ಒಂದು ಮತ್ತೆ ಒಂತೆ ರುಚಿಗೆ ಸಕ್ಕರೆ ನಿಕ್ಲೆ ಬೋಡ್ತನ ಪಾಡಲಿ ಇಜಿರ ಬೊಡ್ಚಿ ರುಚಿ ಹಾಕು ಸಕ್ಕರೆ ಬಂದ ಮಿಕ್ಸ್ ಮಾಡ್ತಾರೆ. ಮತ್ತೆ ಮುಚ್ಚಳ ಮುಚ್ಚಿಗ ಇತ್ತೆ ನಮ್ಮ ಒಂಜಿ ಬನಾನ ದಿಕ್ಕ ಬನಾಲೆಗ್ ಎಣ್ಣೆ ಪಾಡುಗ ಬ್ರೆಡ್ ಫ್ರೈ ಮಾಡ್ತಾರೆ. ಮತ್ತು ನಾವು ಬ್ರೆಡ್ಡನ್ನು ಪಾಡುಗ ಬ್ರೆಡ್ ಸರಿ ಕಾಯೋದು ಬ್ರೆಡ್ ಮತ್ತು ನಾವು ಈ ಬ್ರೆಡ್ಡನ್ನು ಬೆಚ್ಚಗ ಫ್ರೈ ಆಗೋದು. ಮತ್ತು ಒಂದು ಆತಲು ಮಿಕ್ಸೆಲ್ಲ ಬೆಚ್ಚಗ ರೆಡಿ ಆಯ್ತು. ಮತ್ತೆ ಫ್ರೈ ಮಾಡ್ತೀನಿ ಬ್ರೆಡ್ಡನ್ನು ನೆಕ್ ಪಾಡ್ದ ಮತ್ತು ಸೋಪು ಮಿಕ್ಸ್ ಮಾಡ್ತೀನಿ. ಸೋಪು ಉದುರಾದ ಬೈದ್ರೆ ಮತ್ತು ಸೋಪು ಮಿಕ್ಸ್ ಮಾಡ್ತಗ ನಮ್ಮ ಸರಿ ಸೋಪು ಬೇಕು
ಪೂರ ತರಕಾರಿ ಜೋಕ್ಲಿ ಪೂರ ಇಡ್ಡೆಂದು ಸರ್ವ್ ಮಲ್ಪುಗ ಒಂದು ರೆಡಿ ಆಯ್ತು ನಿತ್ತೆ ಪಲಾವು ವೆಜ್ ಪಲಾವು ಒಂದು ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.